ಹಾಯ್ ಫ್ರೆಂಡ್ಸ್ ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪನ ಆರ್ತಿವಿತ್ತಿದ ಸೊಲ್ಮೇಲು ಇನ್ನಿತ ಫ್ಲೋಕುಡು ಯಾನು ಕೆಲವೊಂಜಿ ಟಿಪ್ಸ್ ನಿಕ್ಲೆಗ್ ತೂಪ ಒಂದುಲ್ಲೆ ಒಂದು ಮಸ್ತ್ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು ಒಂದೇನು ಒರ ಟ್ರೈ ಮಲ್ಪಲೆ ಅಂಚೆನೆ ನಿಕ್ಲೆಗ್ ಸ್ಟಾಂಡರ್ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೇರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ ಅಂಚೆನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ಟಿಪ್ಸನ್ನು ಒರ ಟ್ರೈ ಮಲ್ಪಲೆ ನಿಕ್ಲೆಗ್ಲ ಇಷ್ಟ ಆಪುಂಡು ನಿಕ್ಲನ ಇಲ್ಲದಕ್ಲೆಗ್ಲ ಒಂದು ಇಷ್ಟ ಆಪುಂಡು ಇತ್ತೆ ನಮ್ಮ ಫಸ್ಟ್ ದ ಟಿಪ್ಪನ್ನು ತೂಕ ಬಲೆ ಫಸ್ಟ್ ದ ಟಿಪ್ಪನ್ನು ತೂಕ ನೈಲ್ ಪಾಲಿಶ್ ಉಪ್ಪುಂಡು ಕೆಲವೊಂದು ಸರಿ ಐತ ಮುಚ್ಚಳನೆ ದೆಪ್ಪೆರೆ ಆಪ್ಜಿ ಪಂಡ ಟೈಟ್ ಉಪ್ಪುಂಡು ಐಕ್ ಒಂಜಿ ಟಿಪ್ಸ್ ಪನ್ಪೇನ ದಾಲೆಜ್ಜಿ ಒಂಜಿ ರಬ್ಬರ್ ಬ್ಯಾಂಡ್ನ ಐತ ಕ್ಯಾಪ್ಗ್ ಪಾಡ್ಲೆ ಬೊಕ್ಕ ಅವೆನ ದೆಪ್ಲೆ ಕ್ಯಾಪ್ನು ತಿರ್ಗಾಂಡ ಬೇಗ ಬರ್ಪುಂಡು ಈ ಟಿಪ್ನವರ ಟ್ರೈ ಮಲ್ತೂಲೆ ಇತ್ತೆ ನಮ್ಮ ರಡ್ನೇತ ಟಿಪ್ಪನ್ ತೂಕ ಒಂದು ಮಸ್ತ್ ಯೂಸ್ ಆಪುಂಡು ಪಂಡ ಇತ್ತೆ ಪ್ಲಾಸ್ಟಿಕ್ ಬ್ಯಾಗ್ಸ್ ಪೂರ ಇಜ್ಜಿ ಇಂಚಿನ ಕುಂಟುದ ಬ್ಯಾಗ್ ಬರ್ಪುಂಡು ನೆಟ್ಟೆ ಇಂಕಲು ಟಿಫಿನ್ ಬಾಟಲ್ ಪೂರ ಕೊನಪ ಪಂಡ ನೀರು ಪೂರ ಕೊನಪ ನೀರು ಪೂರ ಅಂಚಿಂಚಿ ಅದು ಗುಪ್ಪುಂಡು ಐಕೊಂಜಿ ಅನ್ ಟಿಪ್ಸ್ ಪನ್ಪೆ ಐಕ್ ದಾಲ ಇಜ್ಜಿ ಪಂಡ ಒಂಜಿ ರಬ್ಬರ್ ಬ್ಯಾಂಡ್ ಇತ್ತಿನನೆ ಇಲ್ಲಡು ಒಂಚೂರು ದಪ್ಪ ಇತ್ತಂಡ ಇಜ್ಜಿಂಡ ಇಂಚಿಂದನೇ ಅವಡು ಐಕ್ ಒಂಜಿ ಸೇಫ್ಟಿ ಪಿನ್ಲ ಬೋಡು ಸೇಫ್ಟಿ ಪಿನ್ಗೆ ರಬ್ಬರ್ ಬ್ಯಾಂಡ್ನ ಪಾಡ್ಲೆ ಆ ಪಿನ್ನ ಉಂಡತೆ ನಿಕಲು ವಾ ಬ್ಯಾಗ್ಡು ನೀರು ಕೊನ ಬರ್ತುಲಿ ಆ ಬ್ಯಾಗ್ಗೆ ತಿಕ್ಕವಡು ಇಂಚಾಂಡ್ ಇತ್ತೆ ನಿಕಲು ಬಾಟಲ್ಡು ನೀರು ಜಿಂಜಾದು ಎಲ್ಲಿಯ ಬಾಟಲ್ ಆಪುಂಡು ಮಲ್ಲ ಬಾಟಲ್ ಆಪುಂಡು ನೀರು ಜಿಂಜಾದು ಐತ ಕ್ಯಾಪ್ಗೆ ರಬ್ಬರ್ ಬ್ಯಾಂಡ್ನು ಸುತ್ತೋಡು ಒಂದು ಅಂಚಿಂಚಿ ಗದ್ದುಜಿ ದಾಲ ಆಪುಜಿ ಒಂದೇನು ಟ್ರೈ ಮಲ್ತೂಲೆ ಮಸ್ತ್ ಯೂಸ್ ಆಪುಂಡು ನೀರ್ಲ ಉಪ್ಪುಜಿ ಆರಾಮಡೆ ಕೊನೋಲಿ ಒಂದು ನಿಗ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು ಇಷ್ಟ ಅಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಇಂಕಲ ಗೊತ್ತಾಪುಂಡಾಪಗ ಇದ್ದೆ ಇಂಕಲು ಮೂಜಿನೇತ ಟಿಪ್ಪನ್ ತೂಕ ಬಲೆ ಕಾಂಡೆದ ತಿಂಡಿದಾದೆ ಮಧ್ಯಾಹ್ನದ ಕಜಿಪುದಾದೆ ಅಂದು ಮೆನು ಟ್ಯಾಗ್ನು ನಿಕಲು ಅಟಿಲ್ದ ಕೊಂಡಿಟ್ಟು ಪಾಡುಲಿ ಐಕ್ ಪೇಪರ್ನು ಚೇಂಜ್ ಮಲ್ಪೊಡುಂದ್ಲ ಇಜ್ಜಿ ಒಂಜಿ ಶೇಡ್ ಪೇಪರ್ ತೆತ್ತೊನ್ಲೆ ಐಕ್ ಒಂಜಿ ಟೇಪ್ನು ಉದ್ದೋಗೆ ಅಂಟಾವಡು ವೈಟ್ ಟೇಪ್ ಇತ್ತಂಡ ಎಡ್ಡೆ ಪಂಡ ಬೊಲ್ದುದ ಟೇಪ್ ಇತ್ತಂಡ ಮಸ್ತ್ ಎಡ್ಡೆ ತೋಜುಂಡು ಕಲರ್ ಟೇಪ್ ಇತ್ತನ ನಿಕಲ್ ಬ್ಲ್ಯಾಕ್ ಪೆನ್ ಡೇ ಬರೆಯೋಡು ತುಲೆ ಇಂಚ ಉದ್ದೊದ್ದೋಗೆ ಅಂಟಾವಡು ಇಡೀ ಪೇಪರ್ ಅಂಟಾವಡು ಯಾನ್ ಅವೆನ್ಲ ತೂಪಾವೆ ನಿಕ್ಲೆಗ್ ಯಾನ್ ಮಲ್ತು ದೀತೆ ಅವೆ ನಿಕ್ಲೆಗ್ ತೂಪ ಒಂದುಲ್ಲೆ ಈ ಪೇಪರ್ನು ಹೊರ ರೆಡಿ ಮಲ್ತನ ನಿಕ್ಲೆಗ್ ಮಸ್ತ್ ಸಾರಿ ಮೆನುನು ಬರೆಯೋಲಿ ಅವೆಂಚ ಅಂದ ನಿಕ್ಲೆಗ್ ತೂಪ ಒಂದುಲ್ಲೆ ತುಲೆ ಯಾನ್ ಇಡೀ ಪೇಪರ್ಗು ಟೇಪ್ನು ಅಂಟಾದೆ ಐಕೊಂಜಿ ಕಾರ್ಡ್ಬೋರ್ಡ್ ಇತ್ತಂಡ ಅವೆನ್ಲ ಪತ್ತಾವಲಿ ಪಿರಾವುಡು ಇತ್ತೆ ಯಾನೆ ನೆಟ್ ಎಂಚ ಬರೆಪುನ್ ತುಪ ಒಂದಿಲೆ ಒಂಜಿ ಸ್ಕೆಚ್ ಪೆನ್ ದೆತೊನ್ಲೆ ನಿಕಲು ಒಂಚೂರು ಸಪುರದ ಸ್ಕೆಚ್ ಪೆನ್ ದೆತೊನ್ಲೆ ಯಾನ್ ಒಂಚೂರು ದಪ್ಪದ ದೆತೊಂದೆ ಐಟ್ ಕಾಂಡೆದ ಮೆನುದಾದ ಅಂದು ಆರಾಮಡೆ ಬರಿಲೆ ಇಂಚಿಂದ ಮೆನು ಟ್ಯಾಗ್ ಮಲ್ತಂಡ ನಿಕ್ಲೆಗ್ ಇಲ್ಲದಕ್ಕಲ್ ಬತ್ತುದು ದಾದಯ್ಯ ತಿಂಡಿ ದಾದಯ್ಯ ಕಜಿಪೂಂದು ಕಿರಿಕಿರಿ ಮಲ್ಪುನ ದಾಲೆಜ್ಜಿ ನಿಕಲು ಬೋರ್ಡು ಪಾಡ್ನ ಅಂಡ್ ದಾದ ಕಾಂಡೆ ತಿನಿಯರೆ ಮಧ್ಯಾಹ್ನ ಕಜಿಪುದಾದೆ ಸಾರ ಸಾಂಬಾರ ಪೂರ ಬರೆಯುಲಿ ತುಲೆ ಯಾನ್ ಮೂಲು ಕಾಂಡೆದ ದೋಸೆಲ ಇಡ್ಲಿಲ ಅಂದು ಬರೆತೆ ಅವಿನ ಬರೆದಾಯಿ ಬೊಕ್ಕ ಒಚ್ಚೊಲಿ ಅವು ಎಂಚ ಪಂಡ ಖಾಲಿ ಒಂಜಿ ಕುಂಟುದ ಪೀಸ್ ಐಟು ಒಚ್ಚಲೆ ಆರಾಮಡೆ ರಬ್ ಮಲ್ತನಾಂಡು ಪೋಪುಂಡು ತುಲೆ ಯಾನ್ ಒಚ್ಚುದು ತೂಪ ಒಂದುಲ್ಲೆ ಒಂದೇನೋರ ಟ್ರೈ ಮಲ್ಪಲೆ ನಿಕ್ಲೆಗ್ಲ ಖುಷಿ ಆಪುಂಡು ಜೋಕ್ಲೆಗ್ಲ ಒಂಜಿ ಗೊಬ್ಬಿ ಲೆಕ್ಕ ಆಪುಂಡು ಮಲ್ತೂಲೆ ನಿಕ್ಲೆ ಗೊತ್ತಾಪುಂಡು ತೂಲೆ ಇಂಚ ಕ್ಲೀನ್ ಆಂಡು ಕಾಂಡೆದ ಬ್ರೇಕ್ಫಾಸ್ಟ್ ಬರೆದು ಪೂರ ಆಯ್ ಬೊಕ್ಕ ಒಚ್ಚಿ ಬೊಕ್ಕ ಮಧ್ಯಾಹ್ನದ ಲಂಚ್ ದಾದ ಪೂರ ಉಂಡೊಂದು ಆರಾಮಡೆ ಬರೆಯೋಲಿ ಇಂಚ ಮಲ್ತುಂಡ ನಿಕ್ಲೆನ ಇಲ್ಲದಕ್ಲಿಗ್ಲ ಇಷ್ಟ ಆಪುಂಡು ನಿಕ್ಲೆಗ್ಲ ಒಂಜಿ ಚೇಂಜ್ ತೂಲೆ ಒಂಚೂರು ಸಪುರದ ಸ್ಕೆಚ್ ಪೆನ್ ಅಡ್ ಬರೆಂಡ ಶೋಕ್ ಆಪುಂಡು ನಿಕ್ಲೆಗ್ ಬರೆಯರ ಆತಿಜಿ ಪಂಡ ಜೋಕುಲ್ಡ ಕೊರ್ಲೆ ಅಕ್ಲು ಖುಷಿಟ್ ಈ ಮೆನು ಟ್ಯಾಗ್ನು ಮಲ್ಪುವೆರು ಬರೆದಾಯ್ ಬೊಕ್ಕ ಒಂದೇನು ಒಂಜಿ ಬಲ್ ಪಾಡ್ದು ಪಂಡ ಟ್ಯಾಗ್ ಮಲ್ತದು ಗೋಡೆಗ್ ಪಾಡುಲಿ ಆರಾಮಡೆ ಓದುಲಿ ತುಲೆ ಅವಲೊಂಜಿ ಹೊಟ್ಟೆ ಮಲ್ತದು ನೂಲು ಪಾಂಡ ಗೋಡೆಗ್ ಪಾಡುಲಿ ಆರಾಮಡೆ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು ಇತ್ತೆ ನಮ್ಮ 4ನೇತ ಟಿಪ್ಪನ್ ತೂಕ ಬಾಜನ ದಿಕ್ಕದು ಕೈ ಪೂರ ಗಲೀಜಾಪುಂಡು ಇಜಿಂಡ ದೊಂಬು ಪೊಂಡಲ ಕಪ್ಪಾಪುಂಡು ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಒಂಜಿ ಬಾಜನ ದೆತೊನ್ಲೆ ಐಕ್ ಒಂಚೂರು ಮಂಜಲ್ದ ಪೊಡಿನ್ ಪಾಡ್ಲೆ ಬೊಕ್ಕ ಇಲ್ಲಡಿತ್ತಿನನೆ ಗೋದ್ದ ಪುಡಿ ಉಂಡುತ್ತಲೆ ಅವೆನ್ 2 ಸ್ಪೂನ್ ಪಾಡ್ಲೆ ಜಾಸ್ತಿ ಬೋಡನ್ನ ಜಾಸ್ತಿಲ ಪಾಡೋಲಿ ಕ್ವಾಂಟಿಟಿ ಒಂಚೂರು ಜಾಸ್ತಿ ಮಲ್ಪಲೆ ಐಕು ಒಂಜಿ ಸ್ಪೂನ್ ದಾತ್ ತಾರಾಯದ ಎಣ್ಣೆನ ಪಾಡ್ಲೆ ಬೊಕ ಒಂಚೂರು ನೀರು ಪಾಡ್ದು ಪೇಸ್ಟ್ ಲೆಕ್ಕ ಮಲ್ಪೊಡು
ಎಡ್ಡೆ ಪೇಸ್ಟ್ ಲೆಕ್ಕ ಮಲ್ಪೊಡು. ಪೇಸ್ಟ್ ತುಲೆ ರೆಡಿ ಆತನ ಉಂದೇನಿತ್ತೆ ನಿಕಲು ಕೈಕ್ ದಪ್ಪೊಡೆ ಮುಟ್ಟಾವಡು. ಯಾನೆಂಚ ಮುಟ್ಟಾವೊಂದುಲ್ಲೆ ತುಲೆ ಇಡೀ ಕೈಕ್ಲ ಪಾಡುಲಿ ಟ್ಯಾನ್ ಇತ್ತಿನ ಪೂರ ಪೋಪುಂಡು ಬೊಲ್ದಾಪುಂಡು ಬೊಕ ಮೂಲಿತ್ತಿನ ಸಾಮಾನು ಪೂರ ಇಲ್ಲಡಿತ್ತಿನನೆ ಉಂಡು ಆರಾಮಡೆ ನಿಕಲು ಉಂದೆನು ಮಲ್ಪೊಲಿ ತುಲೆ ಎಂಚ ಪಾಡೊಂದುಲ್ಲೆ. ಕೈಕ್ ಪೂರ ಪಾಡ್ದಾಂಡು ಒಂದು ನುಂಗೊಡು ನುಂಗಿ ಬೊಕ ನೀರಿಡೆ ದೆಕ್ಲೆ ತುಲೆ ಅಂದೆಕ್ಕದು ಬತ್ತೈತೆ ಎಂಚ ಉಂಡು ನಿಕ್ಲಿಗೆ ಗೊತ್ತಾಪುಂಡು ನೆತ್ತ ಡಿಫರೆನ್ಸ್ ಹೊರ ಟ್ರೈ ಮಲ್ತೂಲೆ. ಮತ್ತೆ ಐನೆತ್ತ ಟಿಪ್ಸ್ ಅಂತೂ ಕಬಲೆ ಕುಂಕುಮ ಬೊಕ ಪೊಯ್ನಲ್ಪ ಪೂರ ಕಾಜಿ ಕೊರ್ಪೇರು ಅವ್ರು ರಾಶಿ ಬೂರುಂಡು ಎಂಚದ್ದೆ ತಿಪ್ಪುನೊಂದು ಗೊತ್ತಾಪ್ಜಿ ಇಂಚಿಂದ ಇತ್ತಂಡ ಐಟ್ ಪೂರ ತಿಕ್ಕಾದು ಕಂಡಿಗೆ ತಿಕ್ಕಾವಲಿ ಅವಲ ಇಜ್ಜಿ ಪಂಡ ಒಂಜಿ ಟಿಪ್ಸ್ ಪನ್ಪೆತುಲೆ. ಇತ್ತೆ ಏತ್ ಬೋರ್ಡು ಆತ ಕಾಜಿನುಂಡತೆ ಪೂರ ಒಟ್ಟು ಮಲ್ಪಲೆ ಮಾತ ಕಾಜಿನ್ಲ ಒಟ್ಟಿಗೆ ಪಾಡು ದಿವೊಲಿ ಯಾನು ಒಂತೆ ಕಾಜಿನ ದೆತೊಂದೆ ಮೂಲು ಪರತ್ ಸಾಕ್ಸ್ ಮಿನಿ ಇತ್ತಂಡ ಎಡ್ಡೆ ಹಾಪುಂಡು ಪಂಡ ದಕ್ಕೊಚ್ಚಿ ಇಂಚ ಮಲ್ತೂಲೆ. ನಿಕ್ಲೆಗೆ ಎಂಚ ವೀಡಿಯೋ ತೂಪ ಒಂದುಲೆ ಅಂಚೆನೆ ಮಲ್ಪಲೆ ಕಾಜಿದುಲ ಐ ಸಾಕ್ಸ್ ಪಾಡ್ಲೆ ಐತ ಒಂಜಿ ಕೊಡಿನ ತೊಟ್ಟೆದೆಲ್ಲಕ ಮಲ್ಪೊಡು ಕಾಜಿ ಪೂರ ಐತ ಉಲೈ ಪೋಡು ಏತು ಕಾಜಿ ಇತ್ತುಂಡಲ ನೆತ್ತೊಲೈ ದೀವೊಲಿ ನಿಕುಲು ಪೋಡಾಂಡ ಏತ್ ಬೋರ್ಡ್ ತುಲೆ ಆತ್ ಮಾತ್ರ ದೀಲೆ ಪರತ್ ಸಾಕ್ಸ್ ಇತ್ತುನ ಮಸ್ತ್ ಎಡ್ಡೆ ಹಾಪುಂಡು. ಕಾಜಿಗ್ಲ ದಾಲ ಆಪುಜಿ ಗಟ್ಟಿ ಉಪ್ಪುಂಡು ಪುಡವುಜಿ ದಾಲ ಆಪುಜಿ ಒಂದೇನು ಟ್ರೈ ಮಲ್ಪಲೆ ಮಸ್ತ್ ಖುಷಿ ಆಪುಂಡು. ಈ ಟಿಪ್ಸ್ ಮಸ್ತ್ ಯೂಸ್ ಆಪುಂಡು. ಯಾನ್ ತುಪ್ಪ ದಿನ ಐನ್ ಟಿಪ್ಸ್ಲ ನಿಕ್ಲೆಗೆ ಮಸ್ತ್ ಇಷ್ಟ ಆದುಪ್ಪು. ಇಷ್ಟ ಅಂಡ ದಾದ ಮಲ್ಪಡು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಾಡ್ಲೆ ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ಯಾನ್ ಕೂಡ ಹೊಸತೊಂಜಿ ಬ್ಲಾಗ್ ತಿಕ್ವೆ ಪುರ್ಸುತ್ ಮಲ್ತುವಿನೇಕ ಮಸ್ತ್ ಥ್ಯಾಂಕ್ಸ್ ಸೋಲ್ಮೇಲು.